ಬೇಜಾರದ ವಿಷಯದಾದ ಪಂಡ ಕಾಡ್ ಎಂಕ್ ವ್ಲಾಗ್ ಮನ್ಪರ ಇಜ್ಜಿ 30 days ಚಾಲೆಂಜ್ ದ 4th ಡೇಗ್ ಇನಿತ ರೆಸಿಪಿ ದಾದೆ ಗೊತ್ತುಂಡೆ ಬಾಯ್ ಪನ್ಪೆರ ಇಜ್ಜ ತೂಕ ಈಗ ತೋಲಿ ಹಿಂಗೆಲ್ಲ ಮಸ್ತ್ ಎಲ್ಲಿಯ ಮಂಟಪ ಈಗ ರೆಡ್ ಸ್ವೀಟ್ ದ ಬಗ್ಗೆ ಪಾತೆರೆ ಬೈದೆ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಕುಟುಂಬ ಯೂಟ್ಯೂಬ್ ಚಾನಲ್ ಗಂಟೆ ತುಲೆ ಕರೆಕ್ಟ್ ಟೈಮ್ಗೆ ಲಕ್ಕದೆ ಫಸ್ಟ್ ದ ಚಾಲೆಂಜ್ ಸಕ್ಸಸ್ಫುಲಿ ಆತಂಡು ಸೊ ಹೆಚ್ಚುವಲ್ಲರ್ ಮಾತೇರ್ಲ ಐ ಹೋಪ್ ನಿಕುಲ್ ಮಾತು ಖುಷಿ ಇಟ್ಟುಲ್ಲರಿಂದು ಯಾಲ್ಲಾತೆ ಮಸ್ತ್ ಖುಷಿ ಇಟ್ಟುಲ್ಲೆ ಬಟ್ ಹೆಲ್ತ್ ವೈಸ್ ಖುಷಿ ಇಟ್ಟಿಜ್ಜಿ ಎನ್ನ ಮುಸುಂಟು ತೂನಕತ್ತನೆ ಎನ್ನ ವಾಯ್ಸ್ಗೆ ಏನಾಗನಿಕ್ಲೆ ಗೊತ್ತಾವು ಅಂದು ಲೈಟ್ ಶೀತ ಲೈಟತ್ತು ಜಾಸ್ತಿ ಶೀತ ಜ್ವರ ಇಜ್ಜಿ ಗೈಸ್ ಶೀತನೇ ಬೊಕೊಂಜಿ ಶೀತ ಇತ್ತಿರ ಹಿಡ್ದ ಹತ್ರ ಪ್ರಾಬ್ಲಮ್ ಇಜ್ಜಿ ಬನ್ಪೇರು ಜ್ವರ ಅಂತ ಬರ್ಪುಜಿಂದು ಅಂಚ ಶೀತ ಉಂಡು ಶೀತ ಅಂಡ ಉಡದೆ ಅಬ್ಬ ಎನ್ನ ಎಂಕ್ ತಡೆತೊಂಡ್ರೆಡೆ ಆಪುಜಿ ಮಸ್ತ್ ಜನಕ್ಲಾತೆ ಯಾ ಜ್ವರನ ಹಂಡಲ ತಡೆಪೆ ಶೀತನಂತೂ ತಡೆತಂಡ್ರೆ ಆಪುಜಿ ಒಂಜಿ ಬೇಜಾರದ ವಿಷಯದಾದ ಪಂಡ ಕಾಡ್ ಎಂಕ್ ವ್ಲಾಗ್ ಮನ್ಪರ ಇಜ್ಜಿ ಸೊ ಒಂದು ಬೇಜಾರು ಕಾಡದ ವ್ಲಾಗ್ ಮನ್ಪರ ಆಯ್ಜತ್ತ ಪಂದ್ ಅವೇ 30 days ಚಾಲೆಂಜ್ ಪಾಡ್ದಿತ್ತ ಅಂಚ ಎಂಕ್ ಮಂಡೆ ವಿಚ್ಚದ ಪಂಡೆ ಈ 30 days ಪಾಡ್ನಗೈ ಚಾವುಡ ಕರ್ಮ ಮಲ್ಲಿಜ್ಜಿ ಬಟ್ ಏನು ಕಾಡ್ ಮಿನಿ ವ್ಲಾಗ್ ಪಾಡ್ದು ಬೇಡ 4 days ಕಂಪ್ಲೀಟ್ ಆಯ್ತು ಅವೇ ಬೇಜಾರು ಮಲ್ಲಿಜ್ಜಿ ಇನಿತ್ತ ಎನ್ನ ಚಾಲೆಂಜ್ 30 days ದ 4th ಡೇ ಓಕೆ ಸೊ ಸ್ಟಾರ್ಟ್ ಮನ್ಪುಗ ಇತ್ತೊಂಜಿ ಸ್ಟ್ರಾಂಗ್ ವಾರ್ನಿಂಗ್ ಬೈದು ನಿಂಕ್ ದಾದ ಪಂಡ ಎನ್ನ ಹಸ್ಬೆಂಡ್ನ ಕಡೆ ಇಡ್ಲ ಅಂಚನೆ ಎನ್ನ ಇಲ್ಲದ ಕಡೆ ಇಡ್ಲ ದಾದ ಕುಲ್ಲ ವ್ಲಾಗ್ ತುಪೇರತ ಅಂಚಾಕ್ಲೆ ಗೊತ್ತಾತಣಿ ಮಿತ್ತ ಟ್ಯಾರಿಸ್ ಮತ್ತ ಪೋಚಿನನ ಇತ್ತ ಪಂಡ ಈ ಕಾಂಡೆ ಪುಲ್ಯನದ ಈ ಪನಿ ಐಡ್ದಾತ್ರಣಿಕ್ ಶೀತ ಸ್ಟಾರ್ಟ್ ಆದಿಪ್ಪು ಪನ್ಪೇರು ಅಜ್ಜ ಪೋಚಿ ಪಂದೆಂಕ್ ವಾರ್ನಿಂಗ್ ಕೊಡ್ತೇರು ಬಟ್ ಸ್ಟಿಲ್ ಯಾನು ಪೋಪೇನೆ ಅತ್ತ ವಿಷಯದ ಪಂಡ ಯಾನ ಆತ ಬೇಗಲ ಪೋಪುಜಿ ಒಂತ ಲೇಟ್ ಪೋಪೆ ನಾನು ನಡೆದು ಬೊಕ್ಕ ಚೂರು ಲೇಟ್ ಪೋಪೆ ಅಪಾಗ ಕರೆಕ್ಟ್ ಆದಿಪ್ಪುಡತೆ ವೆದರ್ ಸೆಟ್ ಆದಿಪ್ಪುಡು ಕೋಲ್ಡ್ ಪೋದಿಪ್ಪುಡು ಸೊ ಆ ಟೈಮ್ ಪೋದು ಚೂರು ಜಸ್ಟ್ ಪೋದು ವಾಕ್ ಮಂತ್ ಬರ್ಪೆ ಅಂದ್ ದಪ್ಪಡೆ ಇಂಕ್ ಕಾಂಡೆ ಉಡದೆ ಮಿತ್ತು ಟ್ಯಾರೆಸ್ ಪೋದು ಒಂಚೂರು ವಾಕ್ ಮಂತ್ ಬರ್ತೇನೆ ಉಡದೆ ಲೈಕ್ ಅಪ್ ಐಕೋಸ್ಕರ ಬಟ್ ಅಕುಲ್ ಪಂತಿರಂದ್ ಅವೇ ಬೇಗ ಪೋಪುಜಿ ಆ ವಿಜಿಂಡಲ ಅಂದ್ ಎಂಕ್ ಮಿತ್ತ ಟ್ಯಾರೆಸ್ ಪೋದು ಬತ್ತಾಯಿ ಬೊಕ್ಕನೆ ಸ್ಟಾರ್ಟ್ ಆಯ್ನಿ ಎಂಕ್ ದುಂಬುಡು ದಿಂಚಿಲಂಚನೆ ಈ ಕಾಂಡದ ಪನಿ ಮಿನಿ ಅಂತ ಬೋರುಂಡಾಂಡ್ ಶೀತ ಶುರು ಆಂಡ್ ಅಂಚ ಪ್ರಾಬ್ಲಮ್ ಶುರು ಆಯ್ನಿ ಅಲ್ಪಡ್ದು ಬಟ್ ತುಕ ಒಂತ ತರೀದು ಪೋಯೆಂಡ್ ತಾಲ ಪ್ರಾಬ್ಲಮ್ ಇಜ್ಜಿ ವಿಷಯದ ಗೊತ್ತುಂಡೆ ಒಂತ ತರೀದು ಪೋಂಡ ಪಂಡ ಒಂತ ಲೇಟ್ ಆದ ಪೋಂಡ ವಿಷಯದ ಪಂಡ ಅಲ್ಪ ಮಾತೆರ್ಲ ಇಪ್ಪೇರತ್ತ ಪಂದ್ ಪಂಡ ಈ ಯಾರ ಆಮೇಡಿ ಬೇಡಿ ತಿರ್ಗಿರಾಗ ಆಕುಲು ಕಂಡಿಡಿ ನಿಲ್ಕುನು ಅವೇ ಪ್ರಾಬ್ಲಮ್ ಮಲ್ಲೇಜಿ ತೂಕ ಇಂಚಲ ಅಡ್ಜಸ್ಟ್ ಬಂತ ಪೋಯಿ ಓಕೆ ಗೈಸ್ ಇನಿತ್ತ ಬ್ರೇಕ್ಫಾಸ್ಟ್ ದಾದ ಪಂದ್ ಯಾನಿಕ್ಲಿಗೆ ತುಪ್ಪಾವೆ ಬಲೆ ಸೊ ರೆಡಿ ಮನ್ಪುಗ ಇನಿತ್ತ ಬ್ರೇಕ್ಫಾಸ್ಟ್ ಇನಿಡು ಬೊಕ ಹೆಂಗ ಫಿಲ್ಟರ್ದ ನೀರು ಡೈರೆಕ್ಟ್ ಪರ್ರೆ ಇಜ್ಜಿ ಇನಿ ಅಂದತ್ತ ಯಾರು ಕಾಲೇಜ್ ಬೊಕ ಸ್ಟಾರ್ಟ್ ಬಂದೆ ಒಂದು ಥರ್ಮಸ್ಡ್ ಬೆಚ್ಚ ನೀರು ಪಾಡ್ದು ಬೆಚ್ಚ ನೀರೇ ಬರೋದಿಲ್ಲ ಸೊ ಅಂಚ ಬೊಗ ಈನೇ ಗೊತ್ತುಂಡೆ ಎಂಕಿ ಬೆಚ್ಚ ನೀರು ಪರ್ರೆ ಚೂರು ಇಷ್ಟ ಇಜ್ಜಿ ಆಂಡ ಹೆಲ್ತ್ಗೋಸ್ಕರ ಮಾತ್ರ ಬರ್ಪಿನಿ ಎಂಕ ದುಂಬುಡು ದಿಂಚಿಲ್ಲ ಚೌಲಿ ನೀರೇ ಬರ್ಪಿನಿ ಅಮ್ಮ ಪೊಪ್ಪರ ಕುಳಿಯತ್ ನೆರ್ಪೇರಿಂಗ್ ಬಟ್ ಸ್ಟಿಲ್ ಯಾನ್ ಚೌಲಿ ನೀರೇ ಬರ್ಪಿನಿ ಎಂಕ್ ಚೌಲಿ ನೀರು ಬರ್ಲಕ್ಕ ಸಮಾಧಾನ ಒಯ್ಟ್ಲ ದಿಕ್ಕುಜಿ ಈ ಬೆಚ್ಚ ನೀರು ಪರಿ ಎಂಡು ಬಿಡದೆ ಒಂಥರ ಬಾಯಿ ಚಪ್ಪೆ ಚಪ್ಪೆ ಆಪಿನಿ ಎಂಕ್ ಹುಷಾರಿಜ್ಜಿನ ಮಾತ್ರ ಅವು ಯಾನ್ ಬೆಚ್ಚ ನೀರು ಬರ್ಪಿನಿ ಇಜಿಂಡ ಎಂಕ್ ಚೌಲಿ ನೀರೇ ಓನ್ ಫಂಕ್ಷನ್ ಪಾಡು
ಕೆಲವೇರು ನೀರು ಪಗರುಂಡ ತಾಪಂದು ಬೆಚ್ಚ ನೀರು ಪರ್ಪೇರು ಪೋಯಿನಲ್ಪ ಬಟ್ ಎಂಕ್ ಅಲ್ಪಲ ಚೌಲಿ ನೀರೇ ಬೋಡು ಅಂಚ ವಿಚಿತ್ರ ಎನ್ನ ಅವಸ್ಥೆ. ಏರು ಎರೆಗ್ ಎನ್ನಲ್ಕನೆ ಹ್ಯಾಬಿಟ್ ಉಂಡು ಪ್ಲೀಸ್ ಕಮೆಂಟೆಡ್ ಪನ್ನೆ. ನಿಕುಲ್ಲ ಅಂಚನೆ ಫಾಲೋ ಮನ್ಪುವರ ಪಂದ್ ಎಂಕಂತ ಅಂಚನೆ. ಸೊ ಬೆಚ್ಚ ನೀರು ಬಾರಿ ಪೊಂಗಡ ಬರ್ಪಿನಿ ಬಟ್ ಈ ಹೆಲ್ತ್ ಹುಷಾರಿಜಂತ ಪಂಡುಂಡತೆ ಬೆಚ್ಚ ನೀರೇ ಪರ್ಕ ಅಂದ ಹಾಪುಂಡು ನೆಪಲ್ಲಿಗೆ. ಅದಾಗ ಫುಲ್ ನಮ್ಮ ಶರೀರ ಪೂರ ಕೋಲ್ಡ್ ಕೋಲ್ಡ್ ಅದೇ ಇಪ್ಪುಂಡು ಚೂರು ಬೆಚ್ಚ ಪೂರ್ನಗಲ ಹಾಪುಂಡು. ಅವತ್ತಂದ್ರೆ ಇಂದು ಥರ್ಮಸ್ ಬಾರಿ ಲಾಯ್ಕೊಂಡೆ ಇಂಕ ಮಸ್ತ್ ಇಷ್ಟ ಒಂದು ಎನ್ನ ಹಸ್ಬೆಂಡ್ನ ಆರು ದುಮ್ಮಿದ ಇಂಚು ಯೂಸ್ ಮಂದೋದು ಎಂಚ ಬಂಡ ಕೋಡೆ ಬೈಯಡ್ ಪಾಡ್ದಿನ ನೀರು ಬೆಚ್ಚ ನೀರು ನೆಕ್ಸ್ಟ್ ಡೇ ಬೈಯ ಮುಟ್ಟ ಬೆಚ್ಚ ಪುಂಡು. ಸೊ 24 hours ಬಂತೇರು ಕರೆಕ್ಟ್ ಉಂಡು 24 hours ಒಂಜಿ ದಿನ ನಿಕ್ಲೆಗ್ ಹಾಟ್ ವಾಟರ್ ಫುಲ್ ಪಂಡ ಹಾಟ್ ಅದೇ ಪುಂಡು. ಸೊ ಬಾರಿ ಲಾಯ್ಕ್ ಉಂಡು ಎಂಕ್ ಒಂದು ಥರ್ಮಸ್ ನಿಕ್ಲೆಗ್ ಪನ್ಪೆ ಓವು ಥರ್ಮಸ್ ಸೆಲ್ಲೋ. ಸೊ ಆಲ್ಮೋಸ್ಟ್ ಥರ್ಮಸ್ ಬರ್ಪುಡು ಅಂಚ ಕೆಲವೊಂಜಿ ಥರ್ಮಸ್ ಏನೇ ಗೊತ್ತನೆ ಸ್ಟಾರ್ಟಿಂಗ್ ಎಟ್ಟಿಡಿಪುಡು ಬೊಕ್ಕ ನೀರು ಉಂತುನ ಕಮ್ಮಿ ಆವೊಂದು ಪೋಪುಡು ಅಡೆ ಒಂದು ಬೆಸ್ಟ್ ಉಂಡು ಸೆಲೊತ್ತ ದಿದೊನ್ನೆ ನಿಗಲ್ಲ. ಈ ಹುಷಾರಿಜಂದ ಟೈಮ್ ಏನಾದ್ರು ನಮಕ್ ಬೋಡ ಎಂಕ್ ಇನೀಲ ವ್ಲಾಗ್ನು ಮನ್ಪರೆ ಇಷ್ಟ ಇಜ್ಜಾಂಡ್ ಬಡ ಒಂದು ಎಂಕ್ ಇಷ್ಟ ಉಂಡೆ ಎನ್ನ ಹೆಲ್ತ್ ವೈಸ್ ಎಂಕ್ ಇಷ್ಟ ಇಜ್ಜಾಂಡ್ ಇನಿಲ ವ್ಲಾಗ್ ಮನ್ಪುನ ಆಂಡಲ ಮಂತೊಂದುಲ್ಲ ದಾಯಬಲ್ಲೆಗೆ ಯಾನ್ ಚಾಲೆಂಜ್ ಮಾಡಿದೆ. ಸೊ ಯಾನ್ ಸೋಪರವಲ್ಲಿ ಬಂದು ಅದಕ್ಕೋಸ್ಕರ ಬಟ್ ಇತ್ತ ಗಾಡ್ ಹಿಡ್ದು ಬೆಟರ್ ಯಾನ್ ಇತ್ತ ಒಂತ ರಿಕವರಿ ಆತೇನು ಗಾಡ್ ಹಿಡ್ದು ಗಾಡ್ ಅಂತ ಎಂಕ್ ದಾಲ ಬುಡ್ಚಿಂದೆ ಆತಂಡು ಕಾಡೆಲ್ಲ ಲಕ್ಕದಿನಿ ಲೇಟ್ ಪಾಪ ಎನ್ನ ಹಸ್ಬೆಂಡ್ ಪೂರ ಮಂತ್ ದೀದು 6 ತಿಂಡಿ ತಿಂದು ಪೋತೀನಿ ಬೇಲೆಗ್ ಅಂಚ ಬೊಕ ಯಾನ್ ಏನಾಗುತ್ತನ ಕೂರಿ ಅಂಡ ಬೊಕ ಕೂರು ಒಂದಿಪ್ಪೆ. ಸೊ ಕಾಂಡೆ ಅಂಡಲ ಒಂಚೂರು ಬೇಗ ಲಕ್ಕದು ಅಂತ ಆಕ್ಟಿವ್ ಆಯಂಡ ಸರಿ ಆಪುಂಡು ದಾಲ ತೊಂದರೆ ಇಚ್ಚಿ ಅಂಚ ಇನಿ ಒಂತೆ ರಿಕವರಿ ಆತೆ ದಾಲ ಪ್ರಾಬ್ಲಮ್ ಇಚ್ಚಿ ಗೈಸ್ ಇನಿ ಪ್ರಾಪರ್ ಅದು ರಿಕವರಿ ಆತೆ ಅಂಡ ಚೂರ್ ಲೈಟ್ ಹಿಡಿಸಿದ ಒಂತೆ ಉಂಡು ಅಂಡ ಕಾಡ್ ಹಿಡ್ದು ಬೆಟರ್ ಮಸ್ತ್ ಬೆಟರ್. ಎಂಕಲ ಎನ್ನ ಹಸ್ಬೆಂಡ್ಗಳ ಪೋಡಿ ಆವಿನಿ ಜ್ವರ ಬರ್ಪುಡ ಪನ್ಪುನ ದಾಯಪನ್ನೆಗೆ ಅವೇ ಡೆಂಗ್ಯೂದ ಜ್ವರ ಅವೇ ಪೋಡಿಗೆ ಬಟ್ ಶೀತ ಇತ್ತಂಡ ನಮಕ್ ಜ್ವರ ಬರ್ಪುಜಿ ಅಂತದ್ದು ಶೀತ ಇತ್ತಂಡ ಅವು ಒಂಜಿ ಪೋಡಿಗೆ ಇಚ್ಚಿ ಬೊಕೊಂಜೀರ ಗೊತ್ತಡೆ ಈ ನಮ್ಮ ಶೀತ ಬತ್ತಿ ಪೆಟ್ಟಿಗೆ ನಮ್ಮ ಟ್ಯಾಬ್ಲೆಟ್ಗೆ ತೊಂದರೆ ಬಲ್ಲಿ ಎಂಕವ್ವೆ ಹ್ಯಾಬಿಟ್ ಶೀತ ಬತ್ತಿ ಬಿಟ್ಟಿಗೆ ಎಂಕೊಂಜಿ ಟ್ಯಾಬ್ಲೆಟ್ ಬೋಡ್ದ ಬಟ್ ಎಂಕ್ ತಡೆ ತೊಂದ್ರೆ ಆಪುಜಿ ನಿಜ ಬಾದಿಗೆ ಶೀತ ಬತ್ತಿ ಪೆಟ್ಟಿಗೆ ನಮ್ಮ ಉಂಡತಿ ಟ್ಯಾಬ್ಲೆಟ್ ದೆ ತೊಂದು ಮತ್ತೆ ಪರಬಲ್ಲಿ ಅಟ್ಲೀಸ್ಟ್ ಒಂಜಿ ದಿನ ಇಡಲ್ಲ ನಮ್ಮ ವೆಯ್ಟ್ ಬಂದ್ಬಿಡ್ದೆ ಆಯ್ಪಲ್ಲಿಗೆ ಶೀತದಾಯಕ ಆಪಿನಿ ಶೀತ ಆಡ್ನ ಬಸ್ತೆಟ್ಟೆ ನಮ್ಮ ಇತ್ತಿನ ಫುಲ್ಲು ಈ ಮೈಂಡ್ ಅತನ ಮೂಗು ಬ್ಲಾಕ್ ಅತನ ದಾದ ಪೂರ ಕ್ಲೀನ್ ಆಪಿನಿ. ಸೊ ತಲೆ ದುನ್ನೆ ಇತ್ತಂಡಲ್ಲ ಪೂರ ಶೀತಾಡ್ದು ಫುಲ್ ರಿಕವರಿ ಆಪ್ನು ಅದಕ್ಕೋಸ್ಕರ ಶೀತ ಇತ್ತಂಡ ಅಪಾಗನೆ ನಮ್ಮ ಟ್ಯಾಬ್ಲೆಟ್ಗೆ ತೊಂದ್ರೆ ಬಲ್ಲಿ ವರತ ಪೂರ ಶೀತ ಪಾಡ್ ಅಂಚ ಈ ಸಲ ಬಟ್ಟಿ ಅದಂಚನೆ ಬಂತದೆ ಬೊಕ್ಕನ ಟ್ಯಾಬ್ಲೆಟ್ಗೆ ತೊನ್ನಿ ಬೊಕ್ಕ ಜೀನ ಬಂಡ ಜ್ವರ ಅಂಡಲೆ ಅಂತ ತಡೆ ತೊಂದು ಕುಲ್ವೆ ಗೈಸ್ ಶೀತನಂತೂ ಎಂಕ ತಡೆ ತೊಂದ್ರೆ ಆಪುಷಿ ನಿಕಲ್ ಬಲ್ಲೆ ಎಂಚ ನಿಕ್ಲೆಗ್ಲ ಅಂಚನೆನ ಆಲ್ಮೋಸ್ಟ್ ಬಂದ್ಪೇರು ಅಂಚನೆ ಎಂಕ್ಲ ಅಂಚನೆ ಎಂಕ್ ಶೀತ ನೋ ವೇ ಆಪು ನೇಚ್ ಓಕೆ. ಇನ್ನಿತ ಭಾಷಣ ಯಾವು ಸೊ ಬೇಗ ಲಾಕದೆ ಎನ್ನ ವರ್ಕ್ಲ ಬೇಗ ಆಗೋಡಿನಿ ಕಜಿಪ್ಪು ಮಂತ್ ದೀತಾರೆ ಕಾಡೆನಿ ಆ್ಯಂಡ್ ನಮ್ಮ ನುಪ್ಪು ಆವರೆ ಉಂಡು ಪಡ ಉಂಡು ಒಂಚೂರು ಬೆಚ್ಚ ಅನ್ಪೋಡು. ನೆಕ್ಸ್ಟ್ ಇತ್ತ ನಮ್ಮ ಬ್ರೇಕ್ಫಾಸ್ಟ್ಗೆ ದಾದ ಮನ್ಪುನೊಂದು ಫಸ್ಟ್ ಇನ್ನ ಬ್ರೇಕ್ಫಾಸ್ಟ್ ರೆಡಿ ಆಗಿ ಬೊಕ್ಕದ ವೇಳೆ ಮನ್ಪುವೆ. ಸೊ ಬ್ರೇಕ್ಫಾಸ್ಟ್ಗೆ ಇನಿ ನಮ್ಮ ದಾದ ಮನ್ಪುನಿ 30 days challenge ದ 4th ಡೇಗ್ ಇನಿತ ರೆಸಿಪಿ ದಾದೆ ಗೊತ್ತುಂಡೆ ಎಗ್ ಶಾವ್ಗೆ ಉಪ್ಮಾ ಮಂತೊಂದುಲ್ಲೆ. ಸೊ ನೆತ್ತ
ಕ್ಲಿಯರ್ ರೆಸಿಪಿ ಎಂಚ ಪಂದಿ ಆನಿಕ್ಲೆಗ್ ಪಂದ್ ಕೊರ್ಪೆ ಪೊಯ್ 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 ರೆಸಿಪಿ ತಡೆ ಪೊಯ್. ಸೊ ಫಸ್ಟ್ ಗ್ಯಾನ್ ನೆಕ್ ದಾದ ಮಾತ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ఉంది ಆನಿಕ್ಲೆ ಪನ್ಪೆ ಫಸ್ಟ್ ಫ್ರೈ ಮಂದಿನನೆ ಶಾವಿಗೆ ಮುಲು ಯೂಸ್ ಮಂತೊಂದುಲ್ಲೆ ಅಂಚನೆ ನೀರುಳ್ಳಿ ಒಂಜಿ ಇಡಿ ನೀರುಳ್ಳಿದೆ ತೊನ್ನೆ ಅಂಚ ಒಂಜಿ ಇಡಿ ಕ್ಯಾರೆಟ್ಗೆ ತೊನ್ನೆ ಐದು ಬೊಕ್ಕ ಒಂಜಿ ಇಡಿ ಕ್ಯಾಪ್ಸಿಕಮ್ ಐತೊಟ್ಟಿಗೆ ಬೋಡಿತ್ತಂಡ ಸ್ಪೈಸಿ ಬೋಡಿತ್ತಂಡ ಗ್ರೀನ್ ಚಿಲ್ಲಿಲ ನಿಕುಲ್ ಪಾಡೊಲಿ ಒಂಜಿ 2 ಗ್ರೀನ್ ಚಿಲ್ಲಿಲ ಪಾಡೊಲಿ ಅಂಚನೆ ಬೆಳ್ಳುಳ್ಳಿ ಇದೆ ತೊನ್ನೆ ಒಂಜಿ 4 ನೆಕ್ಸ್ಟ್ ಬೇವುರೆ ಸೊಪ್ಪು. ಸೊ ಈತ್ ಬೋಡು ಐದು ಬೊಕ್ಕ ನಮಕ್ ಮೂಜಿ ತೆತ್ತಿ ಬೋಡು ಎಗ್. ಓಕೆ ನನ ನಿಕ್ಲಿಗ್ಯಾನ್ ಮಸಾಲಾ ಐಟಮ್ ದಾದ ಮಾತ ಬೋಡು ಪನ್ಪೆ ನೆಟೆ 1/4 ಸ್ಪೂನ್ ದಾತ್ ಟರ್ಮರಿಕ್ ಪೌಡರ್, 1/4 ಸ್ಪೂನ್ ದಾತ್ ರೆಡ್ ಚಿಲ್ಲಿ ಪೌಡರ್, 1/4 ಸ್ಪೂನ್ ದಾತ್ ಪೆಪ್ಪರ್ ಪೌಡರ್ ಅಂಚನೆ 1/4 ಸ್ಪೂನ್ ದಾತ್ ಗರಂ ಮಸಾಲ ಈತ್ ನಮಕ್ ಬೋಡು. ನೆಕ್ಸ್ಟ್ ರುಚಿಗೆ ಬೋಡಾಪುನಾತ್ ಉಪ್ಪುನು ಗೆತೊನ್ನೆ ನಿಕ್ಲೆಗ್ ಬೋಡಾಯ್ಲಕ್ಕ ಈತ್ ಇಂಗ್ರೀಡಿಯೆಂಟ್ಸ್ ನಮಕ್ ನೆಕ್ ಬೋಡಾಪುಂಡು. ಇತ್ತೆ ನಮ್ಮ ಉಂದೇನು ತಯಾರು ಮನ್ಪುಗ ಬಲಿ ಸುರುಕುದಾದ ಮನ್ಪೊಡು ಪಂಡ ಈ ನಮ ಶಾವಿಗೆದಾದ ಉಂಡು ತುಲೆ ಉದೇನು ಲಾಯ್ಕಡ್ ಎಣ್ಣೆಡು ಫ್ರೈ ಮನ್ಪೊಡು ಅಂಡ ಒಂದು ಆಲ್ರೆಡಿ ಫ್ರೈ ಆತಿನ ಶಾವಿಗೆಯನ್ನು ಯೂಸ್ ಮಂತೊಂದುಲ್ಲ ಅಂಚ ಅದು ನಮ ಡೈರೆಕ್ಟ್ ಅದು ಬಾಯ್ಲ್ ಮಂತೊಂದುಲ್ಲ. ಫಸ್ಟ್ಗ್ ಒಂಜಿ ವೇಳೆ ಫ್ರೈ ಆದಿಚ್ಚಂಡ ಎಣ್ಣೆ ಪಾರ್ದು ಉಂದೆ ಲಾಯ್ಕಡ್ ಫ್ರೈ ಮಂತೊಂದು ಐದು ಬೊಕ್ಕ ನಿಕುಲು ನೀರ್ ಪಾರ್ದು ಬಾಯ್ಲ್ ಮನ್ಪೊಡು. ಬಟ್ ನಮ ಒಂದು ಫ್ರೈ ಆತಿನಗೆ ತೊಂದೆನೆ ಹತ್ರ ಫ್ರೈ ಮನ್ಪೊಡು ನಿಜ್ ಡೈರೆಕ್ಟ್ ನಮ್ಮ ಬಾಯ್ಲ್ ಮನ್ಪರೆ ನೆಕ್ ನೀರ್ ಪಾಡ್ನೆ. ನೆಕ್ಸ್ಟ್ ನಮ್ಮ ಶಾವಿಗೆ ಪಾಡ್ನ ನೆಕ್ ನಾನು ಚೂರು ಉಪ್ಪು ಪಾಡ್ನೆ ಐದು ಬೊಕ್ಕ ಒಂತೆ ಎಣ್ಣೆ ಪಾಡ್ನೆ ಎಣ್ಣೆ ನಮ್ಮ ದಾಯ ಪಾಡ್ನು ಪಂಡ ಅವು ಬೇಯ್ನಾಗ ಏನೇ ಗೊತ್ತುಂಡೆ ಮುದ್ದೆ ಅರವಲ್ಲಿ ಅಂಟರವಲ್ಲಿ ಬಂದು ಪಾಡ್ನೆ ಆತ ವಿಷಯ. ಸೊ ಇದೊಂಜಿ 2 minutes ತಾತು ಒಂದೇನು ಒಂತೆ ಬಾಯ್ಲ್ ಆಯರ ಬುಡ್ಲೆ ಅಂಚನೆ ಚೂರು ಬೇಯಣೆ. ಓಕೆ ಲಾಯ್ಕಡೆ ಬೇಯ್ದುಂತುಲೆ ನಿಕು ನೋಡಿತ ಟೇಸ್ಟ್ ಬಂತು ತೂಲಿ ಪಂಡ ಬೇಯ್ದನ ಇಜ್ಜ ಅಂದ್ ತಿಂದು ತೂಲೆ ಬೇಯ್ದನ ಇಜ್ಜ ಅಂದ್ ಬೇಯ್ದನು ಮತ್ತೆ ನಮ್ಮ ಒಂದೇನು ದೆತದು ನೆತ್ತ ನೀರನ್ನು ಫುಲ್ಲು ನಿಗುಲ್ದೆ ಆಜಾವಡು ಐಡ್ ಬೊಕ್ಕ ಪನ್ಪನಿಕೆ. ಸೊ ಬೇಯ್ತನತೆ ಬೇಯ್ತಿ ಬೊಕ್ಕ ಇನ ಅನ್ಪೊಡು ಪಂಡ ಚೌಲಿ ನೀರು ನೆಕ್ ಪಾಡ್ಲೆ ಕೋಲ್ಡ್ ನೀರು ಪಾಡ್ದು ನಾರ್ಮಲ್ ಕೋಲ್ಡ್ ನೀರ್ ಪಾಡ್ದು ಉದೇನು ಅರ್ಪೊಡು ನಮ್ಮ ದಾಯಿ ಕೋಲ್ಡ್ ನೀರ್ ಪಾಡೋದಿಲ್ಲ ಪಂಡ ಕೂಡ ಮುದ್ದೆ ಅರವಲ್ಲಿ ಪನ್ಪುನ ರೀಸನ್ ಓಕೆನಾ. ಸೊ ಕೋಲ್ಡ್ ನೀರ್ ಪಾಡ್ದು ನೀರ್ ಆಡ್ತದ ಬೊಕ್ಕ ಯಾನಿಗ್ಲೆ ತಿಕ್ಕುವೆ ತೊಲೆ ಚೌಲಿ ನೀರ್ ಪಾಡ್ದು ಯಾನ್ ನೀರ್ ಆಡ್ತದ ಕನತೆ ಇದು ತುಲೆ ಎಂಚೊಂಡು ಬಿಡಿ ಬಿಡಿ ಯಾದ್. ಸೊ ಇಂಚ ಬರೋಡು ಓಕೆನಾ. ಇದು ನಮ್ಮ ನೆಕ್ಸ್ಟ್ ಸ್ಟೆಪ್ ಪೋಯಿ ನೆಕ್ಸ್ಟ್ ಸ್ಟೆಪ್ ಒಂಜಿ ಪ್ಯಾನ್ ದಿಯೋಡು ಆ ಪ್ಯಾನಿಗೆ ಒಂತೆ ಆಯಿಲ್ ಪಾಡ್ಲೆ. ನೆಕ್ಸ್ಟ್ ನಿಕುಲ್ ದಾದ ಮನ್ಪೊಡು ಬಂದ್ರೆ ಚೂರು ಬೆಚ್ಚಾವಡು ಪ್ಯಾನ್ ಇತ್ತ ಬೆಚ್ಚಾಂಡ್ ಎಣ್ಣೆಲ ಬೆಚ್ಚಾಂಡ್. ಸೊ ನಮ್ಮ ಇತ್ತೆ ಈ ಎಗ್ ದಾದ ಉಂಡು ತುಲೆ ಉಂದೇನು ಪಾಡೊಂಡು ಎಗ್. ಸೊ ಪುಡಾತದು ಎಗ್ದ ಪಾಡ್ಲೆ ಇಂಚ ಕಲಡಾಯರ್ ಇಚ್ಚಿ ಲೋ ಫ್ಲೇಮ್ ದಿಲೆ ಪೂಜೆಂಡು ಪುಡಾತದು ಪಾಡಿಯರ ಪ್ಯಾನಿಗೆ ಬೊಕ್ಕ. ನೆಕ್ಸ್ಟ್ ನೆಕ್ ಈನ ಪಾಡೋಡು ಪಂಡ ಒಂಚೂರು ಮಂಜಲ್ದ ಪೊಡಿ, ರೆಡ್ ಚಿಲ್ಲಿ ಪೌಡರ್ ಅಂಚನೆ ಒಂಚೂರು ಉಪ್ಪು ಇದೆಲ್ಲ ಹಾಕಿಡವಿನ ಮಿಕ್ಸ್ ಮಾಡ್ಕೊಂಡೆ. ಅಂಚನೆ ಆಯಿಲ್ ಪಾಡಿ
ಸೊ ಇತ್ತೆ ನಮ್ಮ ಎಣ್ಣೆ ಲಾಯ್ಕಿಡ್ ಕಾಯಿಗೊಪ್ಪ ನೀರುಳ್ಳಿನ ಪಾಡ್ಗ. ಓಕೆ ಇತ್ತೆ ನೀರುಳ್ಳಿನ ಪಾಡ್ಲೆ. ಓಕೆ ಇತ್ತೆ ಬೇವುರೇನ್ ಪಾಡ್ಲೆ. ನೆಕ್ಸ್ಟ್ ಬೆಳ್ಳುಳ್ಳಿ ಪಾಡ್ಲೆ. ನಮ್ಮತ್ತೆ ಕ್ಯಾಪ್ಸಿಕಮ್ಲ ಕ್ಯಾರೆಟ್ ಎಲ್ಲ ಪಾಡುದಿಲ್ಲ. ಮಾತೆಲ್ಲ ಕಡೆ ಮಿಕ್ಸ್ ಮಂತೊನ್ನೆ ಒಂಜಿ 3-4 ಮಿನಿಟ್ಸ್. ಇತ್ತ ನಮ ಉಪ್ಪುನು ಪಾಡ್ಗ. ಒಂತೆ ಪುಸ್ತು ಲೋ ಫ್ಲೇಮ್ ಬೇಯಡು. ಓಕೆ ಇತ್ತೆ ಲಾಯ್ಕಡ್ ಫ್ರೈ ಆತುಂಡು ಬೇಯ್ತುನು ಒಂತೆ. ಸೊ ನಮೈತದಾದ ಮನ್ ಪೋಡು ಪಂಡ ಶಾವಿಗೆ ದಾದ ತೆತ್ತಿತ್ತದುಲೆ ಅವೇನು ನೆಕ್ ಪಾಡೋಡು. ಅಂಚನೆ ನಮ್ಮ ಪ್ಯಾನ್ ಇಡು ಎಗ್ ದ ಫ್ರೈ ಮಂದಿತ್ತ. ಸೊ ಅವೆಲ್ಲ ಪಾಡಿ ಒಂತೆ ಮಂಜಲ್ದ ಪುಡಿ, ಅಂಚನೆ ರೆಡ್ ಚಿಲ್ಲಿ ಪೌಡರ್, ಅಂಚನೆ ಪೆಪ್ಪರ್, ಅಂಚನೆ ಗರಂ ಮಸಾಲ, ಬೊಕ್ಕ ಉಪ್ಪು ಪಾಡೋಡು ನಿಜ. ಆಲ್ರೆಡಿ ನಮ್ಮ ಉಪ್ಪು ಪಾಡ್ದ. ಇದೆಲ್ಲ ಆಯ್ತು ಮಾತೆಲ್ಲ ಮಿಕ್ಸ್ ಮಂತೋನಿ. ಲೋ ಫ್ಲೇಮ್ ಹಿಡಿದು ಇದ್ರಿಂಡದೆ ಒಂಚೂರು ಅಡೇಗೆ ಅವು ಬೆಚ್ಚಾವಡು. ಟೇಸ್ಟ್ ಏನ್ ಸಾತಂದ್ರೆ ತುಕ ನಿಜ ಬಂದ್ರೆ ಸೂಪರ್ ಆತಂಡೆ. ಟೇಸ್ಟ್ ಅಂತೂ ನೆಕ್ಸ್ಟ್ ಲೆವೆಲ್. ನಿಕ್ಲಿಗ್ ಎಗ್ ಫ್ರೈಡ್ ರೈಸ್ ತಿನ್ಲಕ್ಕ ಫೀಲ್ ಆಪುಂಡು. ಮಸ್ತ್ ಲಾಯ್ಕುಂಡು ಉಪ್ಮಾ, ಸೂಪರ್ ಉಂಡು. ಸೊ ಎನ್ನ ಈ ರೆಸಿಪಿ ನಿಕುಲ ಟ್ರೈ ಮಲ್ಪ್ಲೆ. ನಿಕ್ಲಿಗ್ ಇಷ್ಟ ಅಂಡ ಕಮೆಂಟೆಡ್ ಪನ್ನೆ ಟ್ರೈ ಮಂತಾರ ಅತ್ತನ ಎಂಚಾಣ್ ನಿಕ್ಲಿಗ್ ಪಂದ್ ಬಾರ್ ಲಾಯ್ಕುಂಡು. ಪಿದಾಯ್ತುಲೆ ಫುಲ್ ಬರ್ಸಾಗ್ ರೋಡ್ ಪೂರ ಪಸೆ ಬೈದ್ ನೀರ್ ಚಂಡಿ ಚಂಡಿ. ಸೊ ವೆದರ್ ಕೋಲ್ಡ್ ಉಂಡು. ಯಾನಿತ್ತೆ ನನ್ನ ಹಸ್ಬೆಂಡ್ ವೇಟ್ ಮಂತೊಂದುಲ್ಲೆ ಆರ್ ಬೇಲೆಗ್ ಪಿದಾಂಡ್ನ ತೂಪುನು ಅಂಚನೆ ಆರ್ ಬಾಯ್ ಪನ್ಪೆರ್ ಲಾಸ್ಟ್ಗ್. ಸೊ ಐಕೋಸ್ಕರ ವೇಟ್ ಮನ್ಪುನು. ಬಟ್ ಇನಿ ದಾದನ ಭಯಂಕರ ಕಾಲ್ ಡೇ ಬಿಸಿ ಉಲ್ಲೆರ್. ಇನ್ ಗೊತ್ತುಜಿ ಡೌಟ್ ಆರ್ ಬಾಯ್ ಪನ್ಪುನ ತುಕ ವೇಟ್ ಮನ್ಪೆ. ತೂಡು ತುಪ್ಪೆರ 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 ಇಜ್ಜಿ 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 ಇನಿ ಇಜ್ಜಿ ಇನಿ ನೋ ಬಾಯ್. ಫೋನ್ ದಿತ್ತೆರತೆ ಅಂಚ. ಓಕೆ ಸ್ಲೋ ಪೋಂದುಲ್ಲೆರ್ ಕೌಂತಾಯಿರ ಅಂದ್ ಉಂತಾಯಿರ್ ಅಲೆ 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 ತೋಜನ ಬಾಯ್ ಬಂಡೇರ್ ಫೈನಲಿ. ಬ್ರೇಕ್ಫಾಸ್ಟ್ ಇನ್ನಿತ್ತ ತೂಯರತ. ಐ ಹೋಪ್ ನಿಕ್ಲಿಗೆ ಇಷ್ಟ ಆದಿಪ್ಪೊಂದು. ನಿಕುಲ ಟ್ರೈ ಮಲ್ಪ್ಲೆ ಮಸ್ತ್ ಲಾಯ್ಕ್ ಬೈತುಂಡು. ಅಂಚನೆ ನನ್ನ ಹಸ್ಬೆಂಡ್ ಬೇಲೆಗ್ ಪೋಯೆರ್. ಅಂಚ ಇತ್ತ ದೇವರೆ ಕೈ ಮುಗಿದಿಜಿ ದೇವರೆ ಕೈ ಮುಗಿದು ಅಂಚ ತಿರ್ತಿಡ್ ಪೂ ಉಂಡವೆ ಪಂಡ ಪೂತ ದೈ ಉಂಡು. ಅವು ಯಾನಿಕ್ಲೆ ಮುರನ್ ತುಪ್ಪಾದಿತ್ತತೆ ತುಪ್ಪಾವೆ. ಅಂಚ ತಿರ್ತು ಪೋಯಿ ತಿರ್ತು ಪೋದು ಒಂಜಿ 4 ಪೂ ಕೊಯ್ದು ದೇವೆರೆಗ್ ದೀದ್. ಸೊ ಇನ್ನಿತ್ತ ಬ್ಲಾಗ್ನು ಕಂಟಿನ್ಯೂ ಮನ್ಪೆ ಬಲೆ ನಿಕ್ಲೆಗ್ ತಿರ್ತಲೆ ತುಂಬೊಪ್ಪೆ.
ಅಲೆ ಉಂದುವೆ ಪೂವು ಉಂದುವೆ ಮರ. ಸೊ ನೆತ್ತ ಪೂತ ಪುದರ್ನಿಕ್ಲೆ ಗೊತ್ತಿತ್ತಿನ ಪನ್ನೆ ಇಂಕ್ ಗೊತ್ತುಜ್ಜಿ ಎಕ್ಕುಜಿ ಬೊಕ್ಕಲ ಎಕ್ಕಾಲೊಂದು ಮಾತ ತೆಪ್ಪುನು ದೇವರಿಗೆ ಪೂ ಆವಡ ತಾಪಂದ್ ಈತ ತಿಕ್ಕಂಡು ಪೂ ಈತ ಏತ್ಲ ಯಾವ್ ಈತ ಪೂ ತಿಕ್ಕಂಡು ಈತ ದೇವರೇ ಇದು ಚೂರು ಪೂಜೆ ಅಂತ ಸುರು ಬನ್ನಗ ನೆಟ್ಟು ಪೂ ಅವಂತುಂಡು ಪಿಂಕ್ ಟೈಪ್ಡ್ ಇತ್ತ ಬರ್ಸಬತಿ ಬೊಕ ಇಚ್ಚಿ ನಿಕಲ್ ತೋಲಿ ಹಿಂಗೆಲ್ಲ ಮಸ್ತ್ ಎಲ್ಲಿಯ ಮಂಟಪ ಎಲ್ಲಿಯ ಅಂಡಲ ಬಾರಿ ಪೋರ್ಲು ಉಂಡು ನೆಟ್ ಜಾಸ್ತಿ ದೇವರ ಫೋಟೋ ದಿಯರ ಆಪುಜಿ ಸದ್ಯದ ಮಟ್ಟಿಗೆ ಇಂಕುಲು ನೇನು ಇತ್ತೆ ಯೂಸ್ ಮಾಡ್ಕೊಂಡುಲ್ಲ ನನ್ನ ದುಮ್ಮಾಗ ಚೇಂಜ್ ಮಾಡ್ಕೊಡಿಲ್ಲ ಉಲ್ಲ ತುಕ ಪಣ ಜಾಸ್ತಿ ಸ್ಪೇಸ್ ಎಲ್ಲ ದೆತೊನುಜಿ ಈತಿಯಲ್ಲಿ ಏತ್ಲ ಯಾವುಂಡು ನೆಟ್ ರಡ್ಡ್ ದೇವೇರ್ನ ಫೋಟೋ ಉಂಡು ಒಂಜಿ ಗಣಪತಿ ದೇವೇರ್ ಅಂಚನೆ ತಿರುಪತಿ ದೇವೇರ್ ಸೊ ನಮ್ಮ ನಂಬುನ ದೇವೇರ್ ಗಣಪತಿ ಒಂತ ಗೊತ್ತನೆ ಆನೆಗುಡ್ಡೆದ ಮಸ್ತ್ ನಂಬಿಕೆ ಹೆಂಗ್ಲಿಗ್ ಅಂಚ ಬೊಕ ಬಾಕಿದ ದೇವೇರ್ನ ಫೋಟೋ ನಂಬು ಚಂದಿತ್ತು ನಂಬುವ ಅಂಡ ದಿಯಾರೆ ಸ್ಪೇಸ್ ಇಚ್ಚಿ ಮಾತ ದೇವರೆಲ್ಲ ನಂಬುವ ಓಕೆ ಕೊತ್ತಂಬರಿ ಸೊಪ್ಪುದ ಬೆಳವಣಿಗೆ ಬೈದಿಡ ದಾದಾಂಡಲ ವ್ಯತ್ಯಾಸ ಬೈದಿಡ ಪನ್ಪುನ ಯಾನ್ನಿಕ್ಲೆಗ್ ಇನಿತ ಬ್ಲಾಗ್ ಉಡ್ತುಪಾವೆ ಆಯ್ತಾ ಅಪ್ಡೇಟ್ ಕೊರ್ಪೆ ಬಲೆ ತುಕ ಬಲೆ ಪೈ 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 ತಾಲ ವ್ಯತ್ಯಾಸನೆ ಇಜ್ಜಿ ಅಂಚನೆ ಉಂಡು ಯಾನ್ ಮುಲ್ಪದ ಓನರ್ ಆಂಟಿ ಉಲ್ಲೇರತೆ ಎಂಕಲ್ಲ ಸೊ ಅರಿಡಪ್ಪಂಡ ಇಚ್ಚ ಪಾಡ್ದೆ ಪಂದ್ ಎನ್ನ ಯೂಟ್ಯೂಬ್ ಚಾನಲ್ಗೋಸ್ಕರ ಅದು ಐ ಕಾರ್ ಪಂಡೇರು ಅವು 7 days ತಾಗುಂಡ್ಗೆ ಮೊಳಕೆ ಬರ್ರೆ ಬಟ್ ಆರ್ಲ ಪಾಡ್ದೇರು ಮಿತ್ ಟ್ಯಾರಿಸ್ ಇಡಿ ಅದು 7 days ತಾಗುಂಡು ಪಂಡೇರು ಓಕೆ 7 days ವೆಯ್ಟ್ ಬರ್ಪುಲೆ ನಿಕುಲು ಫೈನಲ್ ಅದು ಹೆಚ್ಚ ಬರ್ಪುಡು ತೂಕ ಅಚ್ಚರಿ ಬೇತೆಲ ಟ್ರೈ ಮನ್ಪೊಡಿ ಇಕ್ಕಿತ್ತೆ ಬೇತೆ ದಾದಾಂಡಲ ಬೀಜ ಪಾಡುಡು ಅಂಚಾರೆಡ್ ಕೆಂಡೆ ಐಕ್ ಸಾಯಿಲ್ ಮಣ್ಣು ಓಲ್ಪಡ್ದು ಕನತಿ ನೀರಿಂದು ಐಕ್ ಆರ್ಪಂಡೇರು ಅವು ನರ್ಸರಿದ ಅಲ್ಪ ತಿಕ್ಕುಂಡು ಕಮ್ಮಿಡ್ ತಿಕ್ಕುಡಿಗೆ ಯಾಂತುಲೆ ಅಲ್ಪ 2 kg 200 ಮುಟ ಕೊರಿಯತೆ ಸೊ ಅವೇ ಅಲ್ಪ ಮಲವಲ್ಲ ಗೋಣಿಡು 100 ರೂಪಾಯಿಗೂ ಕೊರ್ಪೇರು ನೆಕ್ಸ್ಟ್ ಟೈಮ್ ಮೇಲಿ ಪೋಂಡ ಹಚ್ಚಿ ಕನೋಡು ಎಂಕ್ ಎನ್ನ ಮೂಂಕು ತೂನಗ ಎಂಕೆ ತೆಲ್ಕೆ ಬರೊಂದುಂಡು ಟೊಮ್ಯಾಟೊದಲ್ಲಿ ಕಾತುಂಡು ಈ ಸೀತಾಂಡ ಉಂಡು ತೈತಾತ್ ಮಲ್ಲ ಪ್ರಾಬ್ಲಮ್ ಓಲ ಇಚ್ಚಿ ಮೂಂಕು ಪೂರ ಟೊಮೆಟೊದಲ್ಲಿ ಕಾಪುಡು ಒಚ್ಚಿದು ಓಕೆ ಆತೇನಾ ನೆಕ್ಸ್ಟ್ ಡೇ ದಾದಾಪುಂಡು ಆಯ್ತ ಪೊಡಾಸೆಲಕ್ಕೆರೆ ಶುರು ಆಪುಡು ಪನರೆಡ ಜಾಡ ಲೈಕ್ ಸತ್ಯ ಈ ಸೀತಾ ಬನ್ನಗೆ ಕೋಪ ಬರ್ಪಿನವೆ ಯಾ ಎಂಕ್ ಮಿನಿ ಕೋಲ್ಡ್ ಶೀತಾಂಡ ಮಾತೆರೆ ಗೊತ್ತಾಪುಂಡು ಎನ್ನ ಮೂಂಕು ಟೊಮ್ಯಾಟೊದಲ್ಕ ಕೆಂಪಾದಿಪ್ಪುಡು ಅಂಚ ತುಲೆ ಒಯ್ತು ಸುಯ್ತು ಸಾಕಾದ್ಕೊಂಡು ಇತ್ತೆ ಒಂತೆ ಓಕೆ ಗೈಸ್ ಇತ್ತೆ ಒಂತೆ ಫೈನ್ ಇತ್ತೆ ಒಂತೆ ರಿಕವರಿ ಆತುಂಡು ಇನಿ ನಿಕ್ಲೆಗ್ ರೆಡ್ ಸ್ವೀಟ್ ದ ಬಗ್ಗೆ ಪಾತೆರೆ ಬೈದೆ ಎನ್ನ ಹಸ್ಬೆಂಡ್ ನ ಕಲೀಗ್ ಅಜಯ್ ಪನ್ಪುನಾರ್ ಸೊ ಮೇರ ಆಂಧ್ರ ಪ್ರದೇಶ ಇಪ್ಪುನು ಸೊ ಆರುಂಡತೆ ರಡ್ಡ್ ಟೈಪ್ ದ ಸ್ವೀಟ್ ಕನದಿರ್ ಮಸ್ತ್ ಲಾಯ್ಕುಂಡು ಫಸ್ಟ್ ಟೈಮ್ ಒಂಜಿ ಕನದಿತ್ತೆರ್ ಅಪಗೆ ಅಂದ್ ತಿಂದಿತ್ತೆ ಲಾಯ್ಕುಂಡು ಪ್ರತಿ ಸಲ ಊರು ಪೋನಗಾರ್ ಸ್ವೀಟ್ ಕನಪೆರ್ ಸೊ ಈ ಸಲ ಕನತಿನ ಕುಡೊಂಜಿ ಟೈಪ್ ಸ್ವೀಟ್ ಭಯಂಕರ ಲಾಯ್ಕುಂಡು ಐತ ಪುದರೆ ಅನ್ ಪನ್ಪೆ ಒಂದು ತುಪ್ಪವನ್ನ ದುಂಬು ಆ स्वीट का नतीना कुछ थैंक यू अंडला पनोड़ते सो अजय ब्रो अगर आप मेरा यूट्यूब चैनल देख रहे हो तो आपके लिए बहुत बहुत थैंक यू क्योंकि आप ऐसा स्वीट लेकर आया जो मैं पहली बार
ट्राई किया और मुझे इतना अच्छा लगा। स्वीट्स में बेस्ट, वन ऑफ द बेस्ट स्वीट मुझे लगा। बहुत बढ़िया, बहुत अच्छा था। ಸೊ ಥ್ಯಾಂಕ್ ಯು ಸೋ ಮಚ್. ಆಂಧ್ರ ಪ್ರದೇಶದ ಅತರೆ ಪಿರಮಿಡ್ ಒಂದು ಸ್ವೀಟ್ಸ್ ಆಪಿನ್ಗೆ. ಸೊ ಅವು ಸ್ವೀಟ್ ಗೊತ್ತುಂಡೆ ತೂನಗನೆ ಬಾಯ್ಡ್ ನೀರು ಬರ್ಪುನು ಪೂತರೆಕ್ಕುಲು ಪನ್ಪುನ ಸ್ವೀಟ್ ದೆ ಪೇಪರ್ಡ್ ರೋಲ್ ಮದ್ದಿಲಕ ಉಂಡು ಭಯಂಕರ ಲಾಯ್ಕೊಂಡು ಗೈಸ್ ತುಪಾವೆ ಝೂಮ್ ಅಂತದೆ ತಿಂದು ತುಪಾವೆ ಬೆಸ್ಟ್ ಉಂಡು ನೆತ್ತ ನಡು ನಡುಟು ಬಾದಾಮ್ದ ಪೀಸ್ ಪಾಡ್ದೆರ್ ಪೇಪರ್ ಲಕ ಉಂದು ಕೂಡ ನಡುಟು ಸ್ವೀಟ್ ಶುಗರ್ ಉಂಡು ಸಕ್ಕರೆ ಸೂಪರ್ ಭಯಂಕರ ಲಾಯ್ಕೊಂಡು ತಿನಿ ಬೇಡಿಗೆ ನಿಕ್ಲ ಬಾಯಿಡೆ ಕರಗುಂಡು ಆತ್ ಲಾಯ್ಕೊಂಡು ಒಂದು ಓಕೆನಾ. ನೆಕ್ಸ್ಟ್ ದ ಪನ್ಪೆ ಓ ಸ್ವೀಟ್ ಪಂಡ ಇಂದುಲ ಆಂಧ್ರ ಪ್ರದೇಶದ ಕಾಕಿನಾಡ ಕಜ್ಜಾ ಪಂದ್. ಕಾಕಿನಾಡ ಪ್ಲೇಸ್ ಕಜ್ಜಾ ಪಂಡ ಸ್ವೀಟ್. ಸೊ ಒಂದು ಸ್ವೀಟ್ ದಪ್ಪುದಲ್ಲಿ ಕಾಕಿನಾಡ ಕಜ್ಜಾ ಪಂದ್ ಎಂಚ ಉಂಡು ಗೊತ್ತುಂಡೆ ನಮ್ಮ ಊರುಡು ತಿಕ್ಕುಂಡುತುಲೆ ಸಾಟ್ ಪನ್ಪನಮ ಒಂತೆ ಟೇಸ್ಟ್ ಅಂಚಪುಡು ಬಟ್ ಸಾಟ್ ಲಕ್ಕ ಎಂಚ ಡ್ರೈ ಫೀಲ್ ಆಪುಜಿ ನಿಕ್ಲೆ ಫುಲ್ ಸ್ವೀಟ್ ಕ್ರೀಮಿ ಕ್ರೀಮಿ ಟೈಪ್ ಆಪುಂಡು ಅವು ತಿಂದಾಯ್ ಬೊಕ್ಕ ಎಂಕ್ ಸತ್ಯ ಏತ್ ಇಷ್ಟ ಆತುಂಡು ಬಡ್ಡೆ ಅವ್ದು ಸ್ವೀಟ್ ಎಂಕ್ ಸತ್ಯ ಪನ್ಪೆ ಎಂಕ್ ಸ್ವೀಟ್ಸ್ ಆತ ಲೈಕ್ ಆಪುಜಿ ಆಂಡ ಉಂದು ಸ್ವೀಟ್ ಎಂಕ್ ಮಸ್ತ್ ಇಷ್ಟ ಆತುಂಡು ತುಪಾವೆ ಕುಡೊಂಜಿ ಉಂದು ರಡ್ನೆ ಸಲ ಆರ್ ಕನಪುನು ಉಂದು ಸ್ವೀಟ್ ಕಜ್ಜಾ ಕಾಕಿನಾಡ ಕಜ್ಜಾ ಬೆಸ್ಟ್ ತುಪಾವೆ ಬಲೆ ನೆಕ್ಸ್ಟ್ ದ ಸ್ವೀಟ್ ಕಾಕಿನಾಡ ಕಜ್ಜಾ ಟೆಕ್ಸ್ಚರ್ ತುಲಿನೆತ್ತ ಸೇಮ್ ಸಾಟ್ ದಲ್ಕನೆ ಉಂಡು ಸಕ್ಕರೆ ನೆಟೆ ರಫ್ ಲಕೊಂಡು ಬಟ್ ಉಲೈ ಉಂಡತೆ ಶುಗರ್ ಅವು ಸ್ವೀಟ್ ಮೆಲ್ಟ್ ಆದಿಪ್ಪುಂಡು ತುಪಾವೆ ತುಲೆ ಕಾಕಿನಾಡ ಕಜ್ಜಾ ಒಂದು ಟೇಸ್ಟ್ ಎಂಚುಂಡು ಪಂಡ ನಿಕುಲು ಎಲ್ಲಿಪ್ಪನಾಗ ರಸಗುಲ್ಲ ತಿಂತಾರ ರೆಡ್ ಕಲರ್ದ ಅವು ತಿನ್ನಗ ನಮಕ್ ಉಲೈಡ್ ಸಕ್ಕರೆದ ಪಾಕ ಇಪ್ಪುಂಡು ತುಲೆ ಆ ಟೈಪ್ ಉಂಡು ಸಕ್ಕರೆದ ಪಾಕ ಉಲೈಡ್ ಓಕೆನಾ ಸಕ್ಕರೆದ ಪಾಕ ಅವು ಒಂಥರ ಮೆಲ್ಟ್ ಆಪುಂಡು ತಿನ್ನಗ ಮೃದು ಉಂಡು ಉಲೈಡ್ ಸಾಫ್ಟ್ ಉಂಡು ಉಲೈಡ್ ಭಯಂಕರ ಲಾಯ್ಕೊನ ಬೆಸ್ಟ್ ಬೆಸ್ಟ್ ಉಂಡು ಅಂದ್ರೆ ಸೋಜುನ ನೀರ್ ಸ್ವೀಟ್ ದ ಪಾಕ ಆಹಾ ಇದು ಇಂಕ್ ಸಾಟ್ ಇಷ್ಟಜ್ಜಿ ನಮ್ಮ ಊರು ತಿನ್ಪ ಸಾಟದುಲೆ ಅವು ಇಷ್ಟಜ್ಜಿ ಫಸ್ಟ್ ಎಂಕ್ ಒಂದು ತಿನ್ನಾಗ ಆ ಫೀಲ್ ಬರ್ತನು ಬೊರ್ಚಿಂದು ಮಂಡೆ ತಿಂದೆ ಬೇಕಾಯ್ತು ಉಲೈದ ಪಾಟ್ ತಿನ್ನಗನೆ ಗೊತ್ತಾಯ್ನಿ ಭಯಂಕರ ಟೇಸ್ಟ್ ಉಂಡು ಲೈಕ್ ನಿಂಗೆ ಇಷ್ಟಾನ ಒಂದು ರೆಡ್ ಸ್ವೀಟ್ ಇಲ್ಲ ಆಂಧ್ರ ಪ್ರದೇಶದ ಸ್ಪೆಷಲ್ ಸೂಪರ್ 30 days challenge ದ 4th day ದ ಬ್ಲಾಗ್ ಒಂದು ಆದಿತ್ತಂಡು ಐ ಹೋಪ್ ನಿಕ್ಲೆಗ್ ಇಷ್ಟ ಆದಿಪ್ಪೊಂದು ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಏನೇನ ಚಾನೆಲ್ ಸಬ್ಸ್ಕ್ರೈಬ್ ಬಂದ ಜರ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪ್ಲೆ ನವತಿಕಗ ನೆಕ್ಸ್ಟ್ ದ ವಿಡಿಯೋಡು ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ.